ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು ಜಿಲ್ಲೆಡು ಕೊರೋನಾ ಸೀಕ ಹೆಚ್ಚೊಂದು ನೀಡಿದವರ ಶಾಲಾ ಕಾಲೇಜ್ ಬರೋ ಸಂಸ್ಥೆಲು ಭಾರಿ ಜಾಗೃತಿ ವಹಿಸಲು ಜಿಲ್ಲಾಡಳಿತದ್ದು ಶಾಲಾ ಕಾಲೇಜ್ಲೆಗೂ ಕೋವಿಡ್ ಮಾರ್ಗಸೂಚಿ. ಸುರತ್ಕಲ್ ಎಂಆರ್ಪಿಎಲ್ ದ ಡೆಲ್ಲಿ ಪಬ್ಲಿಕ್ ಸ್ಕೂಲ್ ದ ಶಿಕ್ಷಕರ್ನ ವಿಶೇಷ ಯೋಜನೆ ಖರ್ಚು ಕಮ್ಮಿ ಮಲ್ಪರೆ ಒಟ್ಟುಗು ಶಾಲೆಗೆ ಪೋಯರೆಗಾದು ವ್ಯಾನ್ ದ ವ್ಯವಸ್ಥೆ. ಕಂಕನಾಡಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಬ್ರಹ್ಮಕಲಶಗು ಅಟ್ಟಣೆ ತೋರಣ ಬೊಕ್ಕ ಉಗ್ರಾಣ ಮೂರ್ತ ಭಕ್ತಿಗೀತೆಲೆನ ಸಿಡಿ ಬಿಡುಗಡೆ. 1 ಕೋಟಿ 80 ಲಕ್ಷ ರೂಪಾಯಿ ಖರ್ಚುಡು ಸಜ್ಜಿಯಾದ ಲೋಕಾರ್ಪಣೆ ಆಯ್ರಪ್ಪುನ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರ ವಲಯ ತೊಕ್ಕೊಟ್ಟು ಚೆಂಬುಗುಡ್ಡೆದ ಮಸಣ ಒಂಜು ವರದಿ. ವಾರ್ತೆದ ವಿವರ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ್ ಹೆಚ್ಚೊಂದು ನೀಡಿದವರ ಶಾಲಾ ಕಾಲೇಜ್ ಬರೋ ಸಂಸ್ಥೆಲು ದುಂಬತ್ತ ಬಾರಿ ಜಾಗೃತಿ ವಹಿಸರೆ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ತೆರಿಪಾದರು. 6 ಶಾಲಾ ಕಾಲೇಜ್ಲೆಗೂ ಕೋವಿಡ್ ಮಾರ್ಗಸೂಚಿಯನ್ನು ಗೊತ್ತು ಮಲ್ತಿದರು. ಕೋವಿಡ್ ಪಾಸಿಟಿವ್ ಕೇಸ್ ಹೆಚ್ಚೊಂದು ನೀಡಿದವರ ಶಾಲಾ ಕಾಲೇಜು ಬರೋ ಸಂಸ್ಥೆಲು ದುಂಬತ್ತ ಜಾಗೃತಿ ವಹಿಸರೆ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ತೆರಿಪಾದರು. ಶಾಲಾ ಕಾಲೇಜ್ಲೆಡು ಜಾರಿಡುಪ್ಪುನ ಮಾತಾ ಕೋವಿಡ್ಗೆ ಎದುರ್ದ ರಕ್ಷಣಾ ನಿಯಮಲಿನ ಕಡ್ಡಾಯವಾದ ಪಾಲನೆ ಮಲ್ಪಡು. ಕ್ಲಾಸ್ಲಿನ ಬುಡ್ದು ಬೇತೆ ಒಬ್ಬೆ ಸಾಂಸ್ಕೃತಿಕ ಗೊಬ್ಬು ಬೊಕ್ಕ ಬೇತೆ ಪಾಕಜನ ಸೇರುನ ಕಾರ್ಯಲಿನ ನನ್ನದ ಆದೇಶದ ಮುಟ್ಟ ನಡಪಾಯರಬಲ್ಲಿ. ಐನೇಡ್ದು ಹೆಚ್ಚ ಕೋವಿಡ್ ಪಾಸಿಟಿವ್ ಕೇಸ್ ತೋಜಿದ ಬತ್ತಂಡ ಅಂಚಿನ ಶಾಲೆ ಬೊಕ್ಕ ಕಾಲೇಜ್ಲಿಡು ಭೌತಿಕ ಕ್ಲಾಸ್ಲಿನ ದಿತ್ತು ಪಾಡ್ದು ಆನ್ಲೈನ್ ಕ್ಲಾಸನ್ನು ಮಾತ್ರ ನಡಪಾವಡು. ಕೋವಿಡ್ ಪಾಸಿಟಿವ್ ಬತ್ತಿನ ಕಲ್ಪುನಕ್ಲಿನ ಕಡ್ಡಾಯವಾದ ಹಾಸ್ಟೆಲ್ ಅತ್ತಂಡ ಇಲ್ಲಡು ಐಸೋಲೇಷನ್ ಉಪ್ಪುನಂಚ ತೂವನುಡು ಜಿಲ್ಲಾಧಿಕಾರಿ ತೆರಿಪಾದರು. ಎನ್ಮೆಡ್ದು 10 ಕ್ಲಾಸ್ ಮುಟ್ಟದ ಜೋಕ್ಲೆಡ್ ನೂದೆಕ್ ನೂದು ವ್ಯಾಕ್ಸಿನೇಷನ್ ಮುಗಿಪರೆ ಪ್ರಯತ್ನ ಮಲ್ಪೊಡು. ಶಾಲೆಡು ಕಡ್ಡಾಯವಾದ ಇಲ್ಲಲ್ದಕ್ಲಿನ ಬೊಕ್ಕ ಕಲ್ಪವ್ನಕ್ಲಿನ ಸಭೆ ನಡಪಾದು ಭೌತಿಕ ಅತ್ತಂಡ ಆನ್ಲೈನ್ ಕ್ಲಾಸ್ಲಿನ ಬಗೆಟ್ ಅಕ್ಲಿನ ಅಭಿಪ್ರಾಯದೆ ತೊಂದು ನಿರ್ಧಾರ ಮಲ್ಪೊಡು. ಶಾಲೆಡು ಹಾಜಿರಾದು ಕಲ್ಪೆರೆ ಮನಸ್ಸಿಜ್ಜಂದಿನಕ್ಲಿಗ್ ಆನ್ಲೈನ್ ಕ್ಲಾಸ್ ಕಡ್ಡಾಯವಾದ ವ್ಯವಸ್ಥೆ ಮಲ್ಪೊಡು. ಆನ್ಲೈನ್ ಕ್ಲಾಸ್ ಬಗೆಟ್ ದೂರುಲೇನ್ ಕೊರಿಯರೆ ಜೋಕ್ಲಿನ ಇಲ್ಲಲ್ದಕ್ಲಿಗ್ ಅನುಕೂಲ ಆಪುನಂಚ ಸಾರ್ವಜನಿಕ ಶಿಕ್ಷಣ ಇಲಾಖೆದ ಒತ್ತು ನಿರ್ದೇಶಕರ ಆಫೀಸ್ ಹಿಡಿದು ಸಹಾಯವಾಣಿ ನಂಬ್ರನು ತುರ್ತು ಸುರು ಮಲ್ಪಡು. ಬೇತೆ ರಾಜುಲೇನ ಜೋಕುಲು ಹೆಚ್ಚು ಒಪ್ಪುನ ಕಾಲೇಜ್ಲಿಡ್ ಬೊಕ್ಕ ಕೈತಲ್ದ ರಾಜೊಡ್ದು ದಿನನಿಚ್ಚ ಬರ್ಪುನ ಪೋಪುನ ಜೋಕುಲು ಹೆಚ್ಚ ಒಪ್ಪುನ ಶಾಲಾ ಕಾಲೇಜ್ಲಿಡ್ ಕೋವಿಡ್ ಸ್ಥಿತಿಗತಿ ಬಗೆಟ್ ಹೆಚ್ಚ ಕಣ್ಣು ದೀವೊಡೊಂದು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ತೆರಿಪಾದರು. 20 ವರ್ಷದ ದುಂಬು ಕೇಸೊಂದೆತ ಆರೋಪಿ ಕಾರ್ಲಾ ಬಜಗೋಳಿ ದಿಡಿಂಬಿಲ ಗುಡ್ಡದ ಜಕಾರಿಯಾ ಪನ್ಪುನಾಯೆ ತಪ್ಪಾದಿತ್ತದು ಇತ್ತೆ ಪೊಲೀಸರನ್ನ ಬಲೆಕ್ ಬೋರ್ದೆ. ಬಂದರ್ ಪೊಲೀಸರ ಅಂಗಾರೆ ಜಕಾರಿಯಾನ ಬಂಧನ ಮಲ್ತಿದರು. ಕೇಸೊಂದಕ್ಕೆ ಸಂಬಂಧಪಟ್ಟದು ಕರಿನಾ 20 ವರ್ಷದ ತಪ್ಪಾದಿತ್ತಿನ ಆರೋಪಿ ಕಾರ್ಲಾ ಬಜಗೋಳಿದ ದಿಡಿಂಬಿಲ ಗುಡ್ಡದ ಜಕಾರಿಯಾ ಪನ್ಪುನಾಯನ್ ಅಂಗಾರೆ ಕುಡ್ಲದ ಬಂದರ್ ಪೊಲೀಸರು ಪತ್ತಿದರು. 2 ಸಾರನೆ ಇಸವಿಡು ಜಕಾರಿಯನ ಮಿತ್ ಬಂದರ್ ಪೊಲೀಸರು ಕೇಸ್ ಪಾಡ್ದಿತ್ತರು. ಐದು ಬೊಕ್ಕ ಪೊಲೀಸರಿಗೆ ತಿಕ್ಕಂದೆ ಆರೋಪಿ ತಪ್ಪಾದಿತ್ತೆ. ಆರೋಪಿ ಓಲುಲ್ಲೆಂದು ಮಾಹಿತಿ ದೆತ್ತನ್ನ ಪೊಲೀಸರು ಅಂಗಾರೆ ಆಯನ ಪತ್ತದು ಕೋರ್టుಗೂ ಹಾಜರು ಮಲ್ತಿದರು. ಕುಡ್ಲದ ಕಂಕನಾಡಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶ ಬೊಕ್ಕ ಉಚ್ಚಯ ಜನವರಿ 21 27 ಮುಟ್ಟ ನಡಪೆರುಂಡು. ಆಲೆಕ್ಕುಡು ಬುಧಾರ ಕಾಂಡೆ ತೋರಣ ಬೊಕ್ಕ ಉಗ್ರಾಣ ಮೂರ್ತ ನಡಪಾದು ಕ್ಷೇತ್ರದ ಭಕ್ತಿಗೀತೆ ಸಿಡಿ ಬಿಡುಗಡೆ ಮಲ್ತಿರು. ಕುಡ್ಲದ ಕಂಕನಾಡಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶ ಬೊಕ್ಕ ಉಚ್ಚಯ ಜನವರಿ 21 27 ಮುಟ್ಟ ನಡಪಾಯರೆ ಅಟ್ಟಣೆ ಮಲ್ತಿದೇರು. ಬುಧಾರ ಕಾಂಡೆ ತೋರಣ ಮುಹೂರ್ತ ನಡಪಾಯರು. ಬ್ರಹ್ಮಕಲಶಗು ಬರ್ಪುನ ಪುದೆ ಕಾಣಿಕೆಲೆನ ಒಟ್ಟು ಮಲ್ತದಿಯೇರೆ ಉಗ್ರಾಣ ಮುಹೂರ್ತ ಮಲ್ತಿರು. ಈ ಪೊರ್ತುಡು ದೇವಸ್ಥಾನದ ಭಕ್ತಿ ಗೀತೆಲೆನ ಸಿಡಿ ಬಿಡುಗಡೆ ಮಲ್ತಿರು. ಕಂಕನಾಡಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಕ್ಷೇಮಾಭ್ಯುದಯ ಟ್ರಸ್ಟ್ ಆಡಳಿತ ಮಂಡಳಿ ಗುರ್ಕಾರ್ಯರು ಕೆ ದೇವೇಂದ್ರ, ಪ್ರಧಾನ ಕಾರ್ಯಂತರು ಡಾಕ್ಟರ್ ರೋಷನ್ ಎಂ, ಕೋಶಾಧಿಕಾರಿ ರಾಮಗಣೇಶ ದಂಬೆ ಬೊಕ್ಕ ಪದಾಧಿಕಾರಿಗಳು, ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು ಬಿ ಪ್ರಭಾಕರ ಶ್ರೀಯಾನ್, ಕಾರ್ಯಗುರ್ಕಾರ್ಯರು ಸುನಿಲ್ ಆಚಾರ್, ಕಾರ್ಯಗುರ್ಕಾರ್ಯರು ಬೊಕ್ಕ ಪಾಲಿಕೆ ಸದಸ್ಯರು ಪ್ರವೀಣ್ ಚಂದ್ರ ಆಳ್ವಾ, ಪ್ರಧಾನ ಕಾರ್ಯಂತರು ಕೃತಿನ್ ಕುಮಾರ್, ಕೋಶಾಧಿಕಾರಿ ಗಿರೀಶ್ ಬೊಕ್ಕ ಬಾಕಿ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ಗೊಂಡಿರು. ಜನವರಿ 20 ಬುಧವಾರ ಅಷ್ಟಬಂಧ ಲೇಪನ ಪರಿಕಲಶಾಭಿಷೇಕ ಬೊಕ್ಕ ಬ್ರಹ್ಮಕಲಶ ಅಟ್ಟಣೆ ಮಲ್ತಿದರು.
ದಿನ ದಿನ ಬಿಲೆ ಎರ್ತೆದ ಇತ್ತೆದ ಪೊರ್ತುಡು ಸಂಬಳುಡು ದಿನ ಕರಿಪರೆ ಕಷ್ಟ ಬರವು ಕಲ್ಪನಕುಲು ಬಸ್ ಪತ್ತದ ಅತ್ತಂಡ ಬಾರಿ ಖರ್ಚು ಮಲ್ತಂದು ಶಾಲೆಗೆ ಪೋವಡಾಪುಂಡು ಈ ಬಗೆಟ್ಟು ಚಿಂತನೆ ಮಲ್ತಿನ ಸುರತ್ಕಲ್ MRPL ಡೆಲ್ಲಿ ಪಬ್ಲಿಕ್ ಸ್ಕೂಲುಡು ಕಲ್ಪವನಕುಲು ಒಟ್ಟು ಸೇರ್ದು ಅಕಲ್ನನೆ ಒಂಜಿ ಮಿನಿ ಬಸ್ ಮಲ್ತೊಂದೆರು. ದಿನೊಡ್ದು ದಿನ ಏರೊಂದುಪ್ಪುನ ತೈಲ ಬೆಲೆ ಎರ್ತಿಡ್ದು ಜನಸಾಮಾನ್ಯರು ಕಂಗಲಾತೆರು. ಅವಿಟ್ಲ ತಿಂಗೊಲ್ದ ಸಂಬಳ ನಂಬುದು ಬದುಕು ಸಾಗವನ ಬರವು ಕಲ್ಪನಕ್ಲಿನ ಕಷ್ಟ ಪಂಡದ ತೀರಂದ ದಿನನಿತ್ಯ ಬಸ್ಡು ಪೋಪರಿ ಬರ್ಪರಿದ ಸಮಸ್ಯೆ ಒಂಜಿ ಕಡೆ ಟಾಂಡ ಕಾರ್ ಪತ್ತದು ಪಾಕ ಖರ್ಚು ಮಲ್ತದ ಪೋಪುನವು ಭಾರಿ ಕಷ್ಟ. ಉದುವೇ ಕಾರಣ ಸುರತ್ಕಲ್ MRPL ಡೆಲ್ಲಿ ಪಬ್ಲಿಕ್ ಸ್ಕೂಲುಡು ಕಲ್ಪವನಕ್ಲು ದಿನನಿತ್ಯ ಶಾಲೆಗೆ ಪೋಯರೆ ಒಂಜಿ ವಿಶೇಷ ಯೋಜನೆ ಕೈ ಸೇರ್ನಂಚ ಮಲ್ತದೇರ. ಮಕ್ಕಳು ಅಕಲ್ನನೆ ಆಯಿನ ವಿಶೇಷ ವ್ಯಾನ್ ವ್ಯವಸ್ಥೆ ಮಲ್ತದಿತ್ತದು ಮಾತಿರ್ಲ ಒಟ್ಟಾದು ಅವಿಟ್ಟು ಪೋಪೇರೋ. ಅರ್ಧ ಗಂಟೆ ಶಾಲೆಗೆ ಪೋಪುನ ಪ್ರಯಾಣ ಖುಷಿಯಾತನಂದು ಅಕಲ್ ಪನ್ಪೇರೋ. ಕೊರೋನಾ ಸಿಕ್ಕದ ಪೊರ್ತುಡು 7 ತಿಂಗೊಲುಡ್ದು ದುಂಬು ಈ ಯೋಜನೆಗೆ ಒಂಜಿ ರೂಪ ಕೊರ್ದಿತ್ತೇರೋ. ಸುಮಾ ಬೊಕ್ಕ ಶ್ಯಾಮಲಾ ಟೀಚರ್ ಈ ಯೋಜನೆದ ಮಾಸ್ಟರ್ ಮೈಂಡ್. ಈ ವ್ಯವಸ್ಥೆ ಮಲ್ತಿ ಬೊಕ್ಕ ಎಂಕ್ಲೆಗೂ ಎಡ್ಡೆ ಅನುಕೂಲ ಆತನಂದು ಅಕಲ್ ಪನ್ಪೇರೋ. ಬರವ್ ಕಲ್ಪವನ ಪಾಕ ಜನ ಈ ಮಿನಿ ಬಸ್ಡು ದಿನನಿತ್ಯ ಪೋಪೇರು ಬರ್ಪೇರೋ. ಕಾಂಡಲೆತ್ತೊಂದು ಪೋದು ಬಯ್ಯಗಲೆತ್ತೊಂದು ಬರ್ಪನ ಕೆಲಸನು ಡ್ರೈವರ್ ಬಾರಿ ಪ್ರೀತಿಡು ಮಲ್ಪೇರಂದು ಅಕಲ್ ಪನ್ಪೇರೋ. ಒಂಜಿ ಕಡಿಟ್ಟು ಪೊರ್ತುವರಿ ಉಂಡು 15 ಜನ ಶಿಕ್ಷಕರು ಒಟ್ಟಾದು ಶಾಲೆಗೆ ಪೋಪನ ಖುಷಿ ಇಂದೆಟ್ಟು ತಿಕ್ಕುಣುಂದು ಶಿಕ್ಷಕರು ಪನ್ಪೇರೋ. 7 ಕಾರ್ಸ್ ನಾವು ಅದರಲ್ಲಿ ಇದ್ದವರೆಲ್ಲ ಈಗ ಇದೇ ಬಸ್ಸಲ್ಲಿ ಇದ್ದೇವೆ. ಹಾಗೆ ನಾವು ನೋಡಿದರೆ ನಾವು ಮಕ್ಕಳಿಗೆ ಹೇಳ್ತಾ ಇದ್ದೇವೆ ನಾವು ಇದು ಮಾಡಬೇಕು, ಪೊಲ್ಯೂಷನ್ ಕಂಟ್ರೋಲ್ ಮಾಡಬೇಕು ಅಂತಲ್ಲ. ಹಾಗೆ ನಾವು ಸಹ ಒಂದು ಮಾಡುವ ಅಂತ ಆಯಿತು. ಹಾಗೆ ಒಟ್ಟಿಗೆ ಒಂದೇ ಪಬ್ಲಿಕ್ ಟ್ರಾನ್ಸ್ಪೋರ್ಟಲ್ಲಿ ಹೋದರೆ ಸ್ವಲ್ಪ ಕಡಿಮೆ ಆಗ್ತದಲ್ಲ ಪೊಲ್ಯೂಷನ್, ಅದೊಂದು ಕಾರಣ. ಮತ್ತು ಎಕನಾಮಿಕಲ್ ಸಹ ಇದು. ಇಷ್ಟು ಕಾರುಗಳು ಹೋದರೆ ಅಷ್ಟು ಖರ್ಚು ಸಹ ಕಡಿಮೆ ಆಗ್ತದೆ ಒಂದೇ ಬಸ್ಸಲ್ಲಿ ಹೋಗೋದಾದರೆ. ನಮ್ಮ ಈ ವ್ಯಾನರ್ ಬರ್ಪುನ ಮುಖ್ಯ ಉದ್ದೇಶ ಬಂಡ ದುಂಬು ಎಂಗುಲು ಏಲ್ ಕಾರ್ಡ್ ಬರುವಂಥ ಮಾತಾಡಲು ವೆಹಿಕಲ್ ಉಂಡು. ಮುಖ್ಯವಾದ ಎಂಗುಲು ಮುಲ್ಪ ಖರ್ಚಿ ಹೊರಪಾರೆ ಬೊಕ್ಕ ಪೊಲ್ಯೂಷನ್ ಕಂಟ್ರೋಲ್ ಮಲ್ಪರೆ. ಅದಕ್ಕೋಸ್ಕರ ಎಂಗುಲು ಇಂಚ ಒಂದು ವ್ಯಾಂಡ್ ಬರ್ರೆ ಒಂಜಿ ಐಡಿಯಾ ಪಾಡ್ದ. ಇತ್ತೆ ತೂನಗ ಗ್ಯಾಸ್ ಪೆಟ್ರೋಲು ಡೀಸೆಲ್ ರೇಟ್ ದಿನಕ್ಕೂ ದಿನ ಏರೊಂದೇ ಉಂಡು. ಅದಕ್ಕೋಸ್ಕರ ಎಂಗುಲೇ ಇಂಚ ವೆಹಿಕಲ್ ಪೋಂಡ ಅವು ಖರ್ಚು ಒರಿ ಉಂಡು. ಬೆಳ್ಳಾರೆ ಪೊಲೀಸ್ ಸ್ಟೇಷನ್ ಪೊಲೀಸರು ತನ್ನ ಮಿತ್ತು ಸುಳ್ಳು ಕೇಸು ಪಾಡ್ದು ಸ್ಟೇಷನ್ಗೆ ಲೆಪ್ಪಡಾದು ಬತ್ತಲೆ ಮಲ್ತದು ಪೆಟ್ಟು ಪಾಡ್ದಿರಂದು ಮಣಿಕರ ಕೊಡ್ಡೆಡ್ಕದ ಅಜಿತ್ ಪನ್ಪುನ ಜವಣೆ ಸಾಮಾಜಿಕ ಜಾಲತಾಣಡು ವಿಡಿಯೋ ಪಾಡ್ದು ಸುದ್ದಿ ಮಲ್ತದರು. ಬೆಳ್ಳಾರೆ ಪೊಲೀಸ್ ಸ್ಟೇಷನ್ ಪೊಲೀಸ್ ತನ್ನ ಮಿತ್ತು ಸುಳ್ಳು ಕೇಸು ಪಾಡ್ದು ಸ್ಟೇಷನ್ಗೆ ಲೆಪ್ಪಡಾದು ಬತ್ತಲೆ ಮಲ್ತದು ಪೆಟ್ಟು ಪಾಡ್ದಿರಂದು ಜವಣೆವರಿ ಸಾಮಾಜಿಕ ಜಾಲತಾಣಡು ವಿಡಿಯೋ ಪಾಡ್ದು ಸುದ್ದಿ ಮಲ್ತದರು. ಸುಳ್ಯ ತಾಲೂಕು ಪಾಲ್ತಾಡಿ ಕೈತಲ್ದ ಮಣಿಕರ ಕೊಡ್ಡೆಡ್ಕದ ಟಿವಿ ರಿಪೇರಿ ಕೆಲಸ ಮಲ್ತಂದು ಪುನಃ ಅಜಿತ್ ಎಸ್ ಪನ್ಪುನ ಜವಣೆ ವಿಡಿಯೋಡುಪ್ಪುನ ವ್ಯಕ್ತಿ ಆದುಲ್ಲೇರೋ. ಬೆಳ್ಳಾರೆ ಪೊಲೀಸ್ ಸ್ಟೇಷನ್ ಬಾಲು ಸರ್ ಬೊಕ್ಕ ಕುಡೂರಿ ಪೊಲೀಸ್ ತನ್ನ ಮೇಲಡಿತ್ತಿನ ಕುಂಟುಪುರ ದೆಪ್ಪಾದ ಪೆಟ್ಟು ಪಾಡ್ದಿರಂದ ಅಜಿತ್ ದೂರ್ದೇರೋ. CCTV ಆನಿದ ವಿಡಿಯೋ ತುಂಡ ಮಿತ್ತಮಟ್ಟದ ಅಧಿಕಾರಿಲೆಗೂ ಒಂದು ಗೊತ್ತಾ ಒಂದು ಅಜಿತ್ ಪಂಡೇರೋ. ಪೆಟ್ಟಾಯಿನ ಅಜಿತ್ ಆಸ್ಪತ್ರೆ ಸೇರ್ದಿರಂದು ಮಾಹಿತಿ ಬೈದನು. ಅಜಿತ್ ಸುದ್ದಿ ಮಲ್ತಿನ ವಿಡಿಯೋಡು ಮೋನೆ ಬಾತಿನಂಚ ತೋಜೊಂದಿತ್ತದು ಪೊಲೀಸರ ಈ ಬುದ್ಧಿಗೂ ಸಾರ್ವಜನಿಕರಿಡಿದು ಬಾರಿ ಏವ್ರ ತೋಜೊಂದುಂಡು. ಹಿರಿಯ ಪೊಲೀಸ್ ಅಧಿಕಾರಿಗಳು ಈ ಬಗೆಟ್ ತುರ್ತು ತನಿಖೆ ನಡಪಾವಡೊಂದು ಒತ್ತಾಯ ಕೇಂದ್ರ ಬೈದನು. ಬೆಳ್ಳಾರೆ ಪೊಲೀಸ್ ಸ್ಟೇಷನಲ್ಲಿ ನನ್ನ ಮಾನಭಂಗ ಮಾಡಿ ನಿಕ್ಕರನ್ನು ಜಾರಿಸಿ ಉರುಬ್ಬುಳಿ ಮಾಡಿದ್ದಾರೆ. ನನ್ನ ಏನು ತಪ್ಪಿಲ್ಲದೆ ನನ್ನ ಕೆತ್ತನೆ ಹೊಡೆದು ಮುಖ ನೋಡಿ ಹೇಗೆ ಆಗಿದೆ ಅಂತ. ಆದರೆ ಯಾರೂ ಅವರ ಮೇಲೆ ಆ್ಯಕ್ಷನ್ ತಗೊಳ್ತಿಲ್ಲ. ಯಾವ ಪೊಲೀಸಿನವರು ಅವರ ಮೇಲೆ ಆ್ಯಕ್ಷನ್ ತಗೊಳ್ತಿಲ್ಲ. 100 ನಂಬರಿಗೆ ಫೋನ್ ಮಾಡಿದೆ. 100 ನಂಬರ್ ಅವರು ನೀವು ಅವ್ರ ಹತ್ರ ಹೋಗಿ ಫೋನ್ ಮಾಡಿ ಮಾತಾಡ್ತೇನೆ ಅಂತ ಹೇಳಿದ್ದಾರೆ. ದಯವಿಟ್ಟು ನನಗೆ ನ್ಯಾಯ ಸಿಗಬೇಕು. ನಾನು ತಪ್ಪಿದರೆ ನಾನು ಒಳಗೆ ಕೊಡ್ತೇನೆ. ಇಲ್ಲಾಂದರೆ ಆ ಪೊಲೀಸಿನವರು ಅವರಿಗಾಗುವಂಥ ಶಿಕ್ಷೆ ಆಗಲೇಬೇಕು. ದಯವಿಟ್ಟು ಎಲ್ಲರೂ ನನಗೆ ಸಹಾಯ ಮಾಡಬೇಕಾಗಿ ವಿನಂತಿ. ಬೆಳ್ಳಾರೆ ಪೊಲೀಸ್ ಸ್ಟೇಷನ್ ಬಾಲ ಸೇರ್ ಅಂತಿದ್ದಾರೆ. ಅವರು ನನ್ನ ನೋಡಿದದ್ದು ಮತ್ತೊಬ್ಬರು ಸೇರಿದ್ದಾರೆ. ಅವರ ಹೆಸರು ಗೊತ್ತಿಲ್ಲ. ಅವರು ನಿಕ್ಕರನ್ನೆಲ್ಲ ಜಾರಿಸಿ ನನ್ನ ಡ್ರೆಸ್ಸನ್ನು ತೆಗೆದು ಉರ್ಬುಳಿ ಮಾಡಿ ಏನೇ ತಪ್ಪು ಮಾಡದೆ ನನ್ನನ್ನು ಆ ಥರ ಎಲ್ಲ ಹಿಂಸೆ ಮಾಡಿದ್ದಾರೆ. ದಯವಿಟ್ಟು ಸಹಾಯ ಮಾಡಬೇಕಾಗಿ. ಕುಡ್ಲದ ಶ್ರೀ ಕಾಳಿಕಾಂಬಾ ವಿನಾಯಕ ದೇವಸ್ಥಾನಡು ಅಂಗಾರೆ ಕ್ಷೇತ್ರದ ಗುರುಮಠ ಶ್ರೀ ವಿಶ್ವಕರ್ಮ ದೇವರನ ಸನ್ನಿಧಿಡು ಶ್ರೀ ದತ್ತಾತ್ರೇಯ ಹೋಮ ನಡಪಾಯರು. ಶ್ರೀ ವಿಶ್ವಕರ್ಮ ಶ್ರೀ ವೀರಭದ್ರ ಬೊಕ್ಕ ಶ್ರೀ ನಾಗಲಿಂಗಸ್ವಾಮಿ ಸಾನ್ನಿಧ್ಯಲಿಗೂ ಬ್ರಹ್ಮಕಲಶದ ಅಭಿಷೇಕ ಮಲ್ತಿರು.
ಕುಡ್ಲದ ರಥಬೀದಿ ಶ್ರೀ ಕಾಳಿಕಾಂಬಾ ವಿನಾಯಕ ದೇವಸ್ಥಾನ ಜೀರ್ಣೋದ್ಧಾರ ಆದ ಇತ್ತೆ ಬ್ರಹ್ಮಕಲಶದ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡೆತೊಂದುಂಡು. ಶ್ರೀ ಆನೆಗೊಂದಿ ಮಹಾ ಸಂಸ್ಥಾನದ ಶ್ರೀ ಕಾಳಹಸ್ತೀಂದ್ರ ಸರಸ್ವತಿ ಮಹಾಸ್ವಾಮೀಜಿಲಿನ ಮಾರ್ಗದರ್ಶನಡು ನಡೆತೊಂದುಪ್ಪನ ಕಾರ್ಯಕ್ರಮಟ್ಟು ಅಂಗಾರೆ ದೇವಸ್ಥಾನದ ಗುರುಮಠ ಶ್ರೀ ವಿಶ್ವಕರ್ಮ ದೇವರನ ಸನ್ನಿಧಿಡು ಶ್ರೀ ದತ್ತಾತ್ರೇಯ ಹೋಮ ನಡಪಾಯಿರು. ಶ್ರೀ ವಿಶ್ವಕರ್ಮ ಶ್ರೀ ವೀರಭದ್ರ ಬೊಕ್ಕ ಶ್ರೀ ನಾಗಲಿಂಗ ಸ್ವಾಮಿ ಸಾನ್ನಿಧ್ಯಲೆಗ್ ಬ್ರಹ್ಮಕಲಶ ನಡಪಾಯಿರು. ವಿಶ್ವಕರ್ಮ ಬ್ರಾಹ್ಮಣ ಸಮಾಜದಗಳು ಊರು ಪರವೂರ ಭಕ್ತರು ಪಾಲ್ದೆತ್ತೊಂಡಿರು. ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಕೇಶವ ಆಚಾರ್ಯ, ರಡ್ಡನೆ ಮುಕ್ತೇಸರರು ಸುಂದರ ಆಚಾರ್ಯ ಬೆಳುವಾಯಿ, ಮೂಜನೆ ಮುಕ್ತೇಸರರು ಎ ಲೋಕೇಶ್ ಆಚಾರ್ಯ, ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯಗುರ್ಕಾರ್ಯರು ಕೈಮ್ತಿಲಾ ಸದಾಶಿವ ಆಚಾರ್ಯ, ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ದಿನೇಶ್ ಆಚಾರ್ಯ ಶಕ್ತಿನಗರ ಬೊಕ್ಕ ಮಾತಾ ಪದಾಧಿಕಾರಿಗಳು ಬೊಕ್ಕ ಸದಸ್ಯರು ಈ ಪೊರ್ತುಡಿತ್ತಿರು. ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರದ ಚೆಂಬುಗುಡ್ಡೆಡುಪ್ಪುನ ಹಿಂದುಲಿನ ಮಸಣ ಸುಮಾರು 1 ಕೋಟಿ 80 ಲಕ್ಷ ರೂಪಾಯಿ ಖರ್ಚಿಡು ಬುಳಿಚಲಾದ ಕರೆಂಟ್ ಕಾಟದ ವ್ಯವಸ್ಥೆದ ಒಟ್ಟುಗೂ ಲೋಕಾರ್ಪಣೆಗೂ ಸಜ್ಜಾತನ ಇತ್ತೆ ಆ ಬಗೆಟ್ಟು ಒಂಜು ವರದಿ. ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರದ ಚೆಂಬುಗುಡ್ಡೆಡುಪ್ಪುನ ಹಿಂದುಲಿನ ಮಸಣದ ಕರೆಂಟದ ಪುಣಪುತ್ತಾನ ವ್ಯವಸ್ಥೆದ ಕೆಲಸ ಮಾತ ಮುಗಿದಂಡ. ಇನ್ಫೋಸಿಸ್ ಫೌಂಡೇಶನ್ ದಾನಿಲಿಟ್ಟು ಒಂದಿನ ಕಟ್ಟದಿದ್ದು ಬೇಗ ಉಳ್ಳಾಲ ನಗರ ಸಭೆಗೆ ಬುಡ್ದು ಕೊರ್ಪಿರೋ 1 ಕೋಟಿ 80 ಲಕ್ಷ ರೂಪಾಯಿ ಖರ್ಚಿಡು 3 ಸಾರ ಚದರಾಡಿ ಸುತ್ತದ ಜಾಗಿಡ್ ಕಟ್ಟಿದಿನ ಕಟ್ಟುಣುಡು ಹೆಚ್ಚಿನ ಜಾಗೆ ಕ್ರಿಮಿಟೋರಿಯಂಗು ಪೋದಿತ್ತದು ಒರಿನ ಜಾಗಿಡ್ ಎಲೆಕ್ಟ್ರಿಕಲ್ ಕೋಣೆ ಆಫೀಸ್ ಪಾಯಿಂಕಾನೆ ಕಟ್ಟದಂಡ. ಕರಿನ ಜುಲೈ 16 ಜಿಲ್ಲಾಡಳಿತ ಕರೆಂಟ್ ಕಾಟ ಕಟ್ಟಾಯರೆ ಶಿಲಾನ್ಯಾಸ ನಡಪಾದು ನವೆಂಬರ್ 30 ಅಭಿವೃದ್ಧಿ ಕೆಲಸ ಮುಗಿದಂಡ.
ಇನ್ಫೋಸಿಸ್ ಸಂಸ್ಥೆದ ಅಭಿವೃದ್ಧಿ ಕೆಲಸ ಮಲ್ಪುನ IRW ಕನ್ಸ್ಟ್ರಕ್ಷನ್ ಕಂಪನಿ ಕೆಲಸನು ಎಡ್ಡೆ ರೀತಿಡು ಮಲ್ತು ಕೊಡ್ತುಂಡು. ರಾಜ್ಯ ಡೋರ್ಮಿಡ್ ಕರೆಂಟದ ಕಾಟ ಮಲ್ತು ಕೊರ್ಪುನಿಟ್ಟು ಬಿರ್ಸಿರಾದ ಪುನ ಬೆಂಗಳೂರು ಮೂಲದ ಪ್ರಭಾಕರ್ ನಿರ್ದೇಶನದಂಚ ಉಂದಾತುಂಡು. 42 ಕಿಲೋವ್ಯಾಟ್ ಕರೆಂಟ್ ಸಾಮರ್ಥ್ಯ ಈ ಕರೆಂಟ್ ಕಾಟದ ಮಸಣಗೂ ವ್ಯವಸ್ಥೆ ಮಲ್ತದಿತ್ತದು. ಒಂಜಿ ಪುಣ ಪೊತ್ತೈರೆ 400 ರೂಪಾಯಿ ಕರೆಂಟ್ ಖರ್ಚೆ ಹಾಪುಂಡು. ಉಳ್ಳಾಲ ನಗರಸಭೆ ಕುಂದಿನ ಕೈಪಗತಿ ನಡೆದು ಬೊಕ್ಕ ನಗರಸಭೆ ಆಪರೇಟರ್ ವ್ಯವಸ್ಥೆ ಮಲ್ಪುಡಾತುಂಡು. ಸುಮಾರು 5 ವರ್ಷ ದುಂಬುದ ಈ ಮಸಣಗೂ 2 ಎಕರೆ ಜಾಗೆ ಇತ್ತದು. ಪಾಕ ವರ್ಷದ್ದು ಕರೆಂಟ್ ಕಾಟ ವ್ಯವಸ್ಥೆದ ಬೇಡಿಕೆ ಇತ್ತುಂಡು. ಮಸಣ್ಣ ನಿರ್ವಹಣಾ ಸಮಿತಿ ಗುರುಕಾರ್ಯರು ಚಂದ್ರಹಾಸ ಉಳ್ಳಾಲ ಬೊಕ್ಕ ಪದಾಧಿಕಾರಿಗಳು ಈಶ್ವರ ಉಳ್ಳಾಲ, ಸುರೇಶ್ ಭಟ್ನಗರ, ವಿಠಲ್ ಶ್ರೀಯಾನ್, ರಾಜೀವ ಮೆಂಡನ್, ರಮೇಶ್ ಮೆಂಡನ್, ಭಾಸ್ಕರ್ ಶೆಟ್ಟಿ, ಸುಂದರ ಅಮೀನ್, ಶೇಖರ ಚೆಂಬುಗುಡ್ಡೆ ಊರ್ದ ಸ್ಥಳೀಯ ನಗರಸಭೆ ಸದಸ್ಯರು ಶಶಿಕಲಾ ಬೊಕ್ಕ ಬಾಜಿಲ್ ಡಿಸೋಜಾ ಶಾಸಕರಿಯುಟ್ಟಿ ಖಾತರ್ರೆಗೆ ಭಿನ್ನಾಯ್ತನ್ನ ಓಲೆ ಕೊರ್ದಿತ್ತರು. ಶಾಸಕಿಯರು ಸಮಿತಿದ ಓಲೆನು ಜಿಲ್ಲಾಧಿಕಾರಿಗಳಿಗೆ ಕೊರ್ತು ವ್ಯವಸ್ಥೆ ಮಲ್ಪೆರೆ ಒತ್ತಾಯ ಮಲ್ಸದಿತ್ತದು. ಇತ್ತೆ ಮಾತಾ ವ್ಯವಸ್ಥೆ ಆದ ಲೋಕಾರ್ಪಣೆಗೆ ಸಜ್ಜಾತಂಡ. ಊರದ ಬೊಕ್ಕ ಸುತ್ತಮುತ್ತದ ಜನಕ್ಲಿಗೂ ಖುಷಿ ಆತಂಡ. ತಾಳಿಪಾಡಿ ಗುತ್ತು ಬಾಕಿಮಾರ್ ಕಂಡುಡು ಅಂಗಾರೆ ರಾತ್ರೆ ಶ್ರೀ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಆಟ ಮೂಡ್ದು ಬತ್ತಂಡ. ದಿನೇಶ್ ಬಂಡ್ರಿಯಾಲ್ ಬೊಕ್ಕ ತಾಳಿಪಾಡಿ ಗುತ್ತು ಕುಟುಂಬದಕಲು ಬಪ್ಪನಾಡು ಆಟದ ಮೇಳೊಡ್ದು ಈ ಸೇವೆ ಆಟ ನಡಪಾಯಿರು. ಯಕ್ಷಗಾನ ಆಟ ತುಳುನಾಡದ ಒಂಜಿ ಪ್ರಧಾನ ಆರಾಧನೆದ ಬೊಕ್ಕ ಸಾಂಸ್ಕೃತಿಕ ಕಲೆ ಆದಿತ್ತದು. ವರ್ಷಲ ದೀಪಾವಳಿಡ್ದು ಬೊಕ್ಕ ಪತ್ತನಾಜ ಮುಟ್ಟ ನಡತೊಂದುಂಡು. ದೇವಸ್ಥಾನಲಿಡು ಆಟದ ಮೇಳಲು ತಿರ್ಗಾಟಗು ಜತ್ತದು ಭಕ್ತಿರ್ನ ಪರಕ್ಕೆದ ಬೊಕ್ಕ ಸೇವೆ ಆಟೊಲಿನ ಗೊಬ್ಬುದು ದೇವರಿಗೂ ಅರ್ಪಣೆ ಮಲ್ತೊಂದುಲ್ಲ. ತಾಳಿಪಾಡಿ ಗುತ್ತು ಬಾಕಿಮಾರ್ ಕಂಡುಡು ಅಂಗಾರೆ ರಾತ್ರೆ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಕೃಪಾ ಪೋಷಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮುಲ್ಕಿ ಮೊಕ್ಲೆಡ್ದು ಶ್ರೀ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಆಟ ನಡೆತಂಡ. ದಿನೇಶ್ ಬಂಡ್ರಿಯಾಲ್ ಬೊಕ್ಕ ತಾಳಿಪಾಡಿ ಗುತ್ತು ಕುಟುಂಬದಕ್ಲು ಈ ಸೇವೆ ಆಟನು ಅಟ್ಟಣೆ ಮಲ್ಸದಿತ್ತರು. ಊರು ಪರವೂರ ಆಟದ ಅಭಿಮಾನಿಲು ಬಪ್ಪನಾಡು ಸಿರಿದುರ್ಗೆನ ಭಕ್ತಿರು ತಾಳಿಪಾಡಿ ಕುಟುಂಬದಕ್ಲು ಶ್ರೀ ದುರ್ಗೆನ ಇಂಬು ನಟ್ಟೊಂದು ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಆಟದು ಏರು. ಕೊರಗುವುದಕ್ಕೆ ಮುಂದಾಗಿದ್ದೀನಪ್ಪ. ಕೊರಗದಿರಪ್ಪ, ಕೊರಗದಿರ. ನೇರ ಕೇಳು ಮಗಳೇ, ಏನು ಕೊರಗಪ್ಪ ಅಂತಲೇ ಕೇಳು. ಯಾಕಪ್ಪ, ಏನಾಯಿತು ಮಕ್ಕಳೇ? ತನುಜೆಯರ ನುಡಿ ಕೇಳುತ್ತ ಹರಿ ನುಡಿದ ವನಿತೆಯರ ಮುಡಿಸಬರುತ್ತ. ತುಳುನಾಡಿಗೆ ಹೋಗಬೇಕು. ತ್ರಿಗರ್ತ ಅಂತ ಅದಕ್ಕೆ ಹೆಸರು. 3 ಕಡೆ ತಗ್ಗಾಗಿದ್ದು 1 ಕಡೆ ಎತ್ತರವಾಗಿರುವುದೇ ತ್ರಿಗರ್ತ. ಏನನ್ನಾದ್ರೂ ಕೊಡಿರಪ್ಪ. ಹರೆಯೊಳಗೆ ನೆಲೆಮಾಳ್ಪ ಕಾರ್ಯದಿ ಭರದೊಳೈತರಲು ಪನ್ವರೇ ಅಯ್ಯ ಗುಳಿಗ ನಾವು ಹೊರಟು ಬರುವರೆಯ ಕಾರಣ ಉಂಟಯ್ಯ. ತುಳದಾರಿಗಳನ್ನು ತರಿಯಲು ಅಯ್ಯ. ಏನಮ್ಮ ಮಗನೇ, ಸತ್ಯ ಹೇಳ್ತೇನಪ್ಪ. ಮತ್ತೆ ಇಷ್ಟರವರೆಗೆ ಹೇಳಿದ್ದು ಇಷ್ಟೊತ್ತು ಹೇಳಿದ್ದು ಸತ್ಯ, ಇನ್ನು ಹೇಳುದು ಪರಮ ಸತ್ಯ. ಹಾಗೆ ನೀನು ಎಡೆಯಲ್ಲ ಹಾಗೆ ಮಾತಾಡ್ತೇನೆ. ಒಂದು ಮಾತುಂಟಮ್ಮ, ಈ ಸತ್ಯ ಹೇಳ್ತೇನೆ ಸತ್ಯ ಹೇಳ್ತೇನೆ ಅಂತ ಹೇಳಿದವ ಸತ್ಯ ಹೇಳುವುದೇ ಇಲ್ಲ, ಅವ ಸುಳ್ಳು ಹೇಳುದು. ಹೌದು. ನೀನು ಯಾರು, ಇಲ್ಲಿ ಯಾಕೆ ಬಂದು ಹೇಳ್ತೀನಮ್ಮ? ಗೊತ್ತಾಗಿಲ್ವಿ? ಯಾರೇ ಅಮ್ಮಮ್ಮ
ಗಂಗಾಂಗಿ ಅಮ್ಮನವರ ದಾಸಿ ನಾನು. ನನ್ನ ಹೆಸರು ಭಾಗೀರಥಿ ಅಂತ. ಭಾಗೀರಥಿ ನಾನೆಂತ ಇತ್ತೆ ಕೊಡೋರೆ ಇನ್ನಿತ ಮಲ್ಲ ಸುದ್ದಿಲು. ಜಿಲ್ಲೆಡು ಕೊರೋನಾ ಸೀಕ ಹೆಚ್ಚೊಂದು ನೀಡಿದವರ ಶಾಲಾ ಕಾಲೇಜ್ ಬರೋ ಸಂಸ್ಥೆಲು ಭಾರಿ ಜಾಗೃತಿ ವಹಿಸೋಡು ಜಿಲ್ಲಾಡಳಿತದ್ದು ಶಾಲಾ ಕಾಲೇಜ್ಲೆಗೂ ಕೋವಿಡ್ ಮಾರ್ಗಸೂಚಿ. ಸುರತ್ಕಲ್ MRPL ದ ಡೆಲ್ಲಿ ಪಬ್ಲಿಕ್ ಸ್ಕೂಲ್ ದ ಶಿಕ್ಷಕರನ್ನ ವಿಶೇಷ ಯೋಜನೆ ಖರ್ಚು ಕಮ್ಮಿ ಮಲ್ಪರೆ ಒಟ್ಟುಗು ಶಾಲೆಗೆ ಪೋಯರಿಗಾದು ವ್ಯಾನ್ದ ವ್ಯವಸ್ಥೆ. ಕಂಕನಾಡಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಬ್ರಹ್ಮಕಲಶಗು ಅಟ್ಟಣೆ ತೋರಣ ಬೊಕ್ಕ ಉಗ್ರಾಣ ಮೂರ್ತ ಭಕ್ತಿಗೀತೆಲೆನ ಸಿಡಿ ಬಿಡುಗಡೆ. 1,80,00,000 ರೂಪಾಯಿ ಖರ್ಚುಡು ಸಜ್ಜಿಯಾದ ಲೋಕಾರ್ಪಣೆ ಆಯ್ರಪ್ಪುನ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರ ವಲಯ ತೊಕ್ಕೊಟ್ಟು ಚೆಂಬುಗುಡ್ಡೆದ ಮಸಣ ಒಂಜು ವರದಿ. ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪುರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸಲ್ಮೇಲ್.